ಸಿಂಹರಾಜ ಪುಟ್ಟುಗೆ ಮೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಮೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ಯಾನ ಕವಿತಾ ಬಾಣಿ ವಿಷಯದಪ್ಪ ಪನ್ನಗ ಶಿವದೂತ ಗುಳಿಗೆ ನಾಟಕ ನಿಕ್ಲು ಮಾತೆಲ್ಲ ತೂದುಪ್ಪರು ಸ್ವರಾಜ್ ಶೆಟ್ಟಿ ಅಭಿನಯ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಕತೆ ನಿರ್ದೇಶನದ ಒಂಜಿ ಶಿವದೂತ ಗುಳಿಗೆ ಪನ್ಪಿನಂಚಿನ ನಾಟಕ ವರ್ಲ್ಡ್ ವೈಡ್ ಫೇಮಸ್ ಆತಂಡು. ಸೊ ದಾಯ ಪನ್ನೊಂದುಲ್ಲೆ ಪನ್ನಗ ಆ ನಾಟಕ ನಮಕ್ ತೂನಗ ಏತ್ ಖುಷಿ ಆಪುಂಡ ಐತ ಪಿರವು ಆತೇ ಒಂಜಿ ಪರಿಶ್ರಮ ಒಪ್ಪುಂಡು. ಸೊ ಐಕೋಸ್ಕರ ಕೆಲವುದಕ್ಲಿಗೆ ಡೌಟ್ ಉಪ್ಪು ಏರಪ್ಪನೆತ್ತ ಆಕ್ಟರ್ಸ್ ಪಂಡದು ದಾಯ ಪನ್ನಗ ಅಕಲ್ನ ಒಂಜಿ ಹಾವ ಭಾವ ಪುರ ತೂನಗ ಏರಾದುಪು ನಾ ಮೇಕಪ್ ನಮಕ್ ಗೊತ್ತಾಪುಜಿ. ಸೊ ಮೇಕಪ್ಗು ದುಂಬು ಮುಕುಲು ಎಂಚ ಇಪ್ಪೇರು ಅಂಚನೆ ಅಕಲು ಏರು ಅಕಲ ಬ್ಯಾಕ್ಗ್ರೌಂಡ್ ದಾದ. ಸೊ ಮಾತೆರೆಗ್ಲ ಒಂಜಿ ಕ್ವೆಶನ್ ಇಪ್ಪು. ಸೊ ಐಕೋಸ್ಕರ ಇನಿ ಶಿವದೂತ ಗುಳಿಗೆ ಪನ್ಪಿನಂಚಿನ ಒಂಜಿ ನಾಟಕದ ಕಲಾವಿದರ್ನ ಪರಿಚಯ ಮನ್ಪಿನಂಚಿನ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲ. 374ನೇ ಶೋ ಕಬಕ ಮಹಾದೇವಿ ಟೆಂಪಲ್ ಡಾಂಡ್. ಸೊ ಐತ ಕಂಪ್ಲೀಟ್ ವ್ಲಾಗ್ ಮಲ್ತದೆ ಯಾನ್. ಸೊ ಅಂಚನೆ ಆ ಕಲಾವಿದರ್ ಏರು ಅಕಲ ಬ್ಯಾಕ್ಗ್ರೌಂಡ್ ದಾದ ಕಂಪ್ಲೀಟ್ ವಿಡಿಯೋ ಮಲ್ತದೆ. ಸೊ ಅಂಚನೆ ಶಿವದೂತ ಗುಳಿಗೆ ನಾಟಕ ಪನ್ನಗ ಮಾತೆರೆಗ್ಲ ಅದು ನನ್ನ ಎಂಚಿನ ನಾಟಕ ಬರು ಪಂಡದು ಆ ಒಂಜಿ ವಿಚಾರಲ್ನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ರಿವೀಲ್ ಮಲ್ದೇರು. ಸೊ ಬಲೆ ಅಂಚನೆ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ಶಿವದೂತ ಗುಳಿಗೆ ನಾಟಕದ ಬಗ್ಗೆ ಐಕದು ಮುನಿಕ್ಲೇನ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜಿನ ಇತೇನೆ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ, ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಕೊಳ್ಳಿ. ಲಕ್ಷ್ಮಿ ಪಾರ್ಟಡ್ ಅಭಿನಯ ಮನ್ಪುನಾರು. ಸೊ 374ನೇ ಶೋ ಅತ್ತೆ. ಸೊ ಫಸ್ಟ್ ಶೋರ್ದಿಂಚಿ ಈತ್ನೆಟ ಈರು ಲಕ್ಷ್ಮಿ ಶೋ ಲಕ್ಷ್ಮಿ ಅದು. ಸೊ ಎಂಚ ಆಪುಣಿರೆ ಏತು ಖುಷಿ ಉಂಡು? ಮಸ್ತ್ ಖುಷಿ ಉಂಡು. ಓಕೆ ಬೊಕ್ಕ ಕಲಾ ಸಂಘ ಮಾಡಿ ವರ್ಕ್ ಮಾಡ್ತಂದಿಲ್ಲ ಅಂಚ ಮಸ್ತ್ ಖುಷಿ ಉಂಡು. ಕೊಡಿಯಲ್ ಬೈ ಸರ್ನ ಟೀಮ್ ವರ್ಕ್ ಮಲ್ಪೇಪನ್ ಗೊತ್ತೇ ಜಾಂಡ್ ಅನ್ಎಕ್ಸ್ಪೆಕ್ಟೆಡ್ ಆತಿಗದಿನಿ. ಇಂಚ ತಿಕ್ಕಂಡು ಅವು ಇಂಚನ ಇತ್ತೆ ದಾಲೇಜ್ ಅಂದೆ. ಸ್ವರಾಜನ್ನ ಆಫರ್ ಕೊರಿಯರು ಮಿಂಚಿಂಚ ಒಂಜಿ ಆಡಿಷನ್ ಆಡಿಷನ್ ಇತ್ತಂಡು ಗುರು ಅಣ್ಣನ ಸ್ಟುಡಿಯೋಡು ಇಂಚಿಂಚ ಕಲಾ ಸಂಘ ಮಾಡಿ ಹೊಸ ನಾಟಕ ಬರೋದುಂಡು. ಸೊ ಮಲ್ಪುವರ ಪಂದು ಸೊ ಅಂಚ ಪೋಯೆ ಬೊಕ್ಕ ಸರ್ ಸೆಲೆಕ್ಟ್ ಮಾಡ್ತೀರಾ ಓಕೆ ಪಂದು ಒಂಚ ಕಾಲ್ ಮಲ್ದು ಬಂದಿರಿ ಇಂಚ ಬಲೆ ಪ್ರಾಕ್ಟೀಸ್ ಉಂಡು ಪಂದು. ಸೊ ಒಂಚ ತಿಕ್ಕಂಡು ಓಕೆ ಗುಳಿಗೆ ನಾಟಕ ತೋಂದಿತ್ತು ನಮ್ಮ ಬೇರೆ ಪಾರ್ವತಿ ಪಾತ್ರಡ ಅಭಿನಯ ಮನ್ಪುನಾರು. ಸೊ ಇಂಚ ಫೀಲ್ ಆವೊಂದುಂಡಿರಿ? ಮಸ್ತ್ ಖುಷಿ ಆಪನ್. ಓಕೆ ಈತ್ನೆಟ ಈರೆ ಪಾರ್ವತಿ ಅಭಿನಯ ಮಲ್ತೊಂದು ತುಂಬ ಬೇತಕಲ್ ಮಲ್ತೊಂದಿತ್ತೇರು. ಓಕೆ ಏತ್ನೇ ಶೋ ಈರು ಮಲ್ತೊಂದುಪ್ಪುನು? ಯಾನೊಂಜಿ 160 ಶೋ ಆಯ್ ಬೊಕ್ಕ ಜಾಯ್ನ್ ಆತೀನಿ. ಜನವರಿ 18ಗೆ ಜಾಯ್ನ್ ಆತೀನಿ. ಈ ವರ್ಷ ಜನವರಿ 18ಗೆ ಒಂಜಿ ವರ್ಷ ಆಂಬತ್ ಆಂಡ್ಲ ಆಂಡ್. ಓಕೆ ಸೊ ಖುಷಿ ಆಪನ್. ಎಂಚ ಇರು ಸೆಲೆಕ್ಟ್ ಆಯ್ನ ಎಂಚ ಸೆಲೆಕ್ಟ್ ಆಯ್ನಿ ಪಂಡ ನೆಕ್ಕು ದುಂಬೇರು ಡ್ರಾಮಾ ಆರ್ಟಿಸ್ಟ್ ಆದಿರ್ತಾರ ಸರಿ ನೆಕ್ಕೆ ಫಸ್ಟ್ ಸೆಲೆಕ್ಟ್ ಆದಿನ ಪಂಡ ಯಾನೆ ಮುಗಲ ನಮ್ಮ ಶಿವದೂತ ಗುಳಿಗೆ ನಾಟಕ ಓಲ್ ಮಾತ ಒಪ್ಪುಂಡು ಅವ್ಲು ಮಾತ ಏನು ಡ್ಯಾನ್ಸರ್ ಆದ ಶೋ ಕೊರೊಂದಿತ್ತೆ. ಸೊ ಮುಕ್ಲಿಗೆ ಆಲ್ರೆಡಿ ಟೀಮ್ ದಕ್ಲೇನು ತಿಕ್ಕೊಂದಿತ್ತೆ ಓಲ್ ಇತ್ತನಲ್ಲ. ಸೊ ಮುಕ್ಕಲು ಮಾತ ನಾನು ತೂಂದಿತ್ತೇರು. ಸೊ ಒಂಜಿ ದಿನ ಯಾನು ಅಪಗ ಯಾನ ಆ್ಯಕ್ಚುಲಿ ಒಂಜಿ ಆಡಿಯನ್ಸ್ ಲೆಕ್ಕನೆ ಇತ್ತೆ. ನಾನು ಈ ಡ್ರಾಮಾಡು ಬತ್ತು ವರ್ಕ್ ಮಲ್ಪಂದು ಕನ್ನೋಟ್ ಲೈನ್ ಇದ್ದಿತ್ತೀಜಿ ಜಸ್ಟ್ ಓಲ್ ಇತ್ತಿನ ರಂಗಲ್ಲ ಇಲ್ಲದಲ್ಪ ನಾಟಕ ಮತ್ತು ತೂಂದು ಎದುರ್ಕೊಂಡು ತೂಂದಿತ್ತಿನ ಇತ್ತೆ ಅವೇ ಟೀಮ್ ಯಾನೊಂಜಿ ಪಾರ್ಟ್ ಮಲ್ತಂದುಲ್ಲೆ ಪಡ ಒಂಜಿ ಡ್ರೀಮ್ ನಮ್ಮ ಡ್ರೀಮ್ಲ ಒಂಜಿ ಕಮ್ ಟ್ರೂ ಅಂತ ಅನ್ಪತ್ತೆ. ಸೊ ಯಾನು ಇನ್ನೊಂದಿನ ಒಂಜಿ ಇಂಕೊಂಜಿ ಆಶೀರ್ವಾದ ಆ್ಯಂಡ್ ಸರ್ ನಾನು ಬೈಕಂಪ್ ಆಡಿಡೋರು ಅದನ್ನು ಕಾಂಟ್ಯಾಕ್ಟ್ ಪ್ರೊಫೆಷನಲಿ ಇದಾದ ಮಲ್ತೊಂದು ನಾನು ಪ್ರೊಫೆಷನಲಿ ಮೇಕಪ್ ಆರ್ಟಿಸ್ಟ್ ಆದಲ್ಲ ಡೆಕೋರೇಷನ್ ಬಿಸ್ನೆಸ್ ಉದರಿನ ವೀರ ವಸಂತ್ ಕುಮಾರ್ ದೂತ ನಾಟಕ ತೋಂದಿತ್ತಂಡ. ಸೊ ಫಸ್ಟ್ಗೆ ಬೇರೆ ನಾನು ಎಂಟ್ರಿ ಆಪನೆ. ಸೊ ಪಲ್ನೆ ಸರ್ ಎಂಚ ಇರಗಿ ಒಂಜಿ ಅವಕಾಶ ತಿಕ್ಕಂಡು ಅಂಚನೆ ಏತು ಖುಷಿ ಉಂಡು ಈ ಟೀಮ್ ವರ್ಕ್ ಮಲ್ಪರೆ? ಈ ಟೀಮ್ ಪಂಡ ಯಾನೇ ಒಂಜಿ ಹಿರಿಯ ಕಲಾವಿದ ಪಂಡ ಉಪ್ಪುನಿ ಮತ್ತು 30 ವರ್ಷದ ನಿಂಚೆ ಉಳ್ಳೆ ಈ ಟೀಮ್ ಅಂಚ ಈ ಟೀಮ್ ಆ್ಯಕ್ಟ್ ಮಲ್ಪನ ಒಂಜಿ ಸೌಭಾಗ್ಯನೇ ಬಾವತ್ತಂದೆ ಯಾನ ಈ ಟೀಮ್ ವರ್ಕ್ ಮಲ್ತದೆ ಯಾನ ಬದುಕು ಕಟ್ಟೊಂದನಿ ಪಂಡ ಎಂಕಂದು ಒಂಜಿ ನುಪ್ಪು ಅಂಚ ಅದು ವಿಜಯಣ್ಣನ ಪ್ರತಿಯೊಂದು ನಾಟಕಗಳು ಯಾನು ಕರೆನ 30 ವರ್ಷ ಆ್ಯಕ್ಟಿಂಗ್ ಮಲ್ತಂದುಳ್ಳೆ ಅಂಚ ಈ ನಾಟಕ ಎಂಕ್ ಅನ್ಎಕ್ಸ್ಪೆಕ್ಟೆಡ್ ಅಂದತ್ತು ಎಂಕ್ ಕೊರ್ಪುನಾರು ಕೂತೇರು ಅಂಚ ಈಕ್ ಎನ್ನ ಪ್ರಯತ್ನ ಮಲ್ತದೆ ಪಾತ್ರ
ಮಾತ್ರ ಜೀವ ಕೊರಡು ಪಂಡದು ಒಂಜಿ ಅವತ್ತಂದೆ ಈತ್ ಶೋ ಒಂಜಿ ಪೌರಾಣಿಕ ನಾಟಕಗಳು ಈತ್ ಶೋ ಆತನಿ ಮಂಡ ಅಂದರೆ ಫಸ್ಟ್ ಟೈಮ್ ಬೇತೆ ಏರ್ನಲ್ಲ ಇನಿ ಮುಟ್ಟ ನಡೆದು ಜಾನ್ ಮಸ್ತ್ ಪೌರಾಣಿಕ ನಾಟಕಗಳು ಆ್ಯಕ್ಟ್ ಮಲ್ತಿದೆ ಬಟ್ ವಿಜಯಣ್ಣ ನಾಟಕಗಳು ಪೌರಾಣಿಕ ನಾಟಕ ಮಲ್ಪನ ಆಯ್ತು ಅನುಭವ ಬೇತೇನೆ ಎಸ್ಪೆಷಲಿ ಎಂಜಿನ ಮಂಡ ಬಾಕಿದಕ್ಕಲ್ನ ಪೌರಾಣಿಕ ನಾಟಕಗಳು ವಿಜಯಣ್ಣ ನಾಟಕಗಳು ಒಂಜಿ ಆಯ್ತು ಒಂಜಿ ಉಂದುಂಡು ಒಂಜಿನ ಕುತೂಹಲ ಪುಡ ಅಂಚ ತುಳುನಾಡ ಪೆರ್ಮೆ ಇಡೀ ವರ್ಲ್ಡ್ಗೆ ರೀಚ್ ಆತಂಡು ಈ ಒಂದು ನಾಟಕದ ಮುಖಾಂತರ ಐಕದಾದ ಪನ್ಪರಿ ಒಂಜಿ ಹಿರಿಯರಾದ ಅವೇ ಎಂಚಿನ ಮಂಡ ವಿಜಯಣ್ಣ ಮಲ್ಪನ ಪ್ರತಿ ಒಂಜಿಲ ನಾಟಕಗಳು ಕೆಲವು ಸಂದೇಶಗಳು ಉಪ್ಪುಂಡು ಜನಕುಲೆನ್ ದೆತೊಂದೇರು ಇನ್ನಿತ್ತೆ ಈ ದೈವದ ಒಂಜಿ ಆರಾಧನೆ ಬಗ್ಗೆ ಈ ಒಂಜಿ ಮಣ್ಣದ ಒಂಜಿ ಪಲಬು ನೇನು ತೆರಿಪವನಿ ಪನ್ಪಂಡ ವಿಜಯಣ್ಣ ಮೂಲಕನೇ ಅವು ಸಾಧ್ಯ ಆತಂದು ಇಲ್ಲಿ ಮುಟ್ಟೆ ಬೇತಿ ಮಸ್ತ್ ಜನತ ಟೀಮ್ ನಾನು ವರ್ಕ್ ಮಾಡಿದೆ ಬಟ್ ಒಂದೇನು ಜನಕುಲೆ ಮುಟ್ಟವನ ರೀತಿ ಬೇರೆ ಲೆಕ್ಕ ಏರ್ಲ ಯಾನು ತೋಂದಿಜ್ಜಾಣ ಪ್ರತಿ ನಾಟಕಕ್ಕೆ ಮಸ್ತ್ ಜನ ಮಲ್ಲ ಹಿರಿಯ ಕಲಾವಿದನ ಪೌರಾಣಿಕ ನಾಟಕ ನಾನು ಆ್ಯಕ್ಟ್ ಮಾಡ್ತಿದ್ದೆ ಬಟ್ ವಿಜಯಣ್ಣ ಆ ಜನಕುಲೆ ಮುಟ್ಟವನಂಚಿನ ರೀತಿ ಉಂಡೈತೆ ಅವೊಂಜಿ ಎಕ್ಸ್ಟ್ರಾರ್ಡಿನರಿ ದೂತ ಗುಳಿಗೆ ನಾಟಕಡು ವಿಷ್ಣು ಪಾತ್ರದ ಅಭಿನಯ ಮನ್ಪುನಾರು ಫಸ್ಟಿಗೆ ನೋಡಂಡ ಇರು ಪ್ರೊಫೆಷನಲ್ ಇದಾದ ಮಲ್ತೊಂದುಲ್ಲಾರ ನಾನು ಪ್ರೊಫೆಷನಲಿ ಕನ್ಸ್ಟ್ರಕ್ಷನ್ ಫೀಲ್ಡ್ ಪುದರ್ ರಜಿತ್ ಕದ್ರಿ ಬಂದು ಓಕೆ ಎಂಚ ಅವನುಂಡು ಈ ಒಂದು ಟೀಮ್ ವರ್ಕ್ ಮಲ್ಪಾರೆ ಮಸ್ತ್ ಖುಷಿ ಉಂಡು ಎಂಕ್ ದಯವಂಡ ನಾನು ಸ್ಟಾರ್ಟಿಂಗ್ ನೆಟ್ಟೆ ಜಾಯ್ನ್ ಆಯ್ನದು ಇಂದುವೇ ಟೀಮ್ ಜಾಯ್ನ್ ಆತೀನಿ ಒಂದು 10 years ಆಂಡ್ ಇದಕ್ಕೆ 10 years ಆಂಡ್ ಟೀಮ್ ಮಸ್ತ್ ಖುಷಿ ಉಂಡು ದಯವಂಡ ವಿಜಯಣ್ಣನ ಒಂಜಿ ಡೈರೆಕ್ಷನ್ ಒಂಜಿ ಪಾತ್ರ ಮಲ್ಪನ ಬಂಡವು ಒಂಜಿ ಒಂಜಿ ಮಸ್ತ್ ಖುಷಿ ಮಾತೆರೆ ಏರೆಗ್ಲ ಅವಡು ಇಡೀ ತುಳುನಾಡು ಮಾತೆರೆಗ್ಲ ಆರ್ನ ಒಂಜಿ ಟೀಮ್ಡ್ ವರ್ಕ್ ಮನ್ಪೊಡು ಬಂದ್ಪೇನೆ ಆಸೆ ಉಪ್ಪುಂಡು ಬಟ್ ಎಂಕೊಂಜಿ ಅವಕಾಶ ಒಂಜಿ 10 ವರ್ಷದ ದುಂಬೆ ತಿಕ್ಕದನ್ನು ಬಂದು ಮಸ್ತ್ ಖುಷಿ ಆವೊಂದುಂಡು ಶಿವದೂತ ಗುಳಿಗೆ ನಾಟಕಡು ಈಶ್ವರ ಪಾತ್ರದ ಅಭಿನಯ ಮನ್ಪುನಾರು ಸೊ ಇನ್ನು ಪುದರ್ ಅಂಚನೆ ಪ್ರೊಫೆಷನಲ್ ದಾದ ಮಲ್ತೊಂದುಲ್ಲಾರ ಅಂಚನೆ ಈ ನಾಟಕದ ಬಗ್ಗೆ ದಾದ ಪನ್ಪರ್ ಏನ ಪುದರ್ ಪ್ರೀತೇಶ್ ಕುಮಾರ್ ಬಲ್ಲಾಲ್ ಬಾಗ್ ಬಂದು ನಾನು ಬಲ್ಲಾಲ್ ಬಾಗ್ ಉಡುಪುನು ಮೋಸ್ಟ್ డాన్స్ ఫీల్డ్లో ఉల్లే ఏనా పర్ల్ డాన్స్ అకాడమీ పన్పున ಒಂಜಿ డాన్స్ అకాడమీ ಉಂಡು ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಯಾನು ಒಂಜಿ ಬೇತೆ ಡ್ರಾಮಾ ಟೀಮ್ಡ್ ವರ್ಕ್ ಮಲ್ತೊಂದಿತ್ತೆ ಐಟ್ ವಿಜಯಣ್ಣ ತೂದು ಓಕೆನ್ ಬೇತೆ ಒಂಜಿ ಆರ್ಟಿಸ್ಟ್ ಏನಂತ ತೂದು ಈ ಒಂಜಿ ಟೀಮ್ಗೆ ರೆಫರ್ ಮಲ್ತಿರ್ತಾರೆ ಸೊ ಆಕಸ್ಮಿಕವಾದ ಒಂಜಿ ಶೋಗೆ ಯಾನು ಸಡನ್ಲಿ ಅದು ಬರ್ತದೆ ಒಂಜಿ ಆ್ಯಕ್ಟ್ ಮಲ್ಪೋಡ ಆಯ್ನ ಅಂಚನ ಅನಿವಾರ್ಯ ಬತ್ತಂಡ ಅಂಚೆ ಯಾನು ಬರ್ತದೆ ಆ್ಯಕ್ಟ್ ಮಲ್ತದೆ ಪೋದಿತ್ತೆ ಸೊ ಐಡ್ದು ಬೊಕ್ಕ ಕಂಟಿನ್ಯೂ ಈ ಟೀಮ್ ಯಾನು ಸತತವಾದ ಒಂಜಿ 6 ವರ್ಷದಿಂದ ವರ್ಕ್ ಮಲ್ತೊಂದುಲ್ಲ 6 ವರ್ಷದಿಂದ ಸೊ ಶಿವದೂತ ಗುಳಿಗೆ ನಾಟಕ ಪನ್ಪುನ ಒಂಜಿ ಮಲ್ಲ ಪುದರ್ ಪೋತಿನ ಅಂಚನ ಒಂಜಿ ನಾಟಕ ಪನೊಲಿ ಐಟ್ ಎನ್ನ ಒಂಜಿ ಈಶ್ವರನ ಪಾತ್ರ ಒಂಜಿ ಎಲ್ಲಿ ಆ ಗುಳಿಗೆನ ಪಾತ್ರ ಮಲ್ತೊಂದುಲ್ಲ ಅವು ರೇಡಿಯಮ್ದ ತಿರಿಕಟ್ಟದ ನಲಿಪಿನ ಅಂಚನ ಒಂಜಿ ನರ್ತಕನ ಪಾತ್ರ ಮಲ್ತೊಂದುಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಈ ಟೀಮ್ಡ್ ಈತ್ ವರ್ಷದಿಂದ ನಮಕ್ ಒಂಜಿ ಸಪೋರ್ಟ್ ಕೊರ್ದು ವಿಜಯಣ್ಣ ನಮ್ಮನ್ನು ಒಂಜಿ ಬಲುಪ ಒಂದುಲ್ಲೇರು ಐತೊಟ್ಟಿಗೆ ನಮ್ಮನ ಪರ್ಸನಲ್ ಡಿಸಿಪ್ಲಿನ್ಲ ಐತೊಟ್ಟಿಗೆ ಗ್ರೋ ಆವೊಂದುಂಡು 4 ಜನಕ್ಕತ್ತು ಓರ್ಮೆ ಒಂಜಿ ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಜನಕ್ಲೆಗ್ ನಮ್ಮ ಏರು ಪಂದು ಒಂಜಿ ತಿಳುವಳಿಕೆ ಮೂಡಾಯಿನಂಚಿನ ವ್ಯಕ್ತಿ ಪಂಡ ವಿಜಯಣ್ಣೆ ಸೊ ಈ ಟೀಮ್ಡ್ ಬೆಂದ್ರೆ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಶಿವದೂತೆ ಗುಳಿಗೆ ನಾಟಕ ತೂನಾಗ ಮಸ್ತ್ ಜನ ದಾದನೆ ಪೆರ್ಪಂಡ ಏತು ಗುಳಿಗೆ ಪಾರ್ಟ್ ಮಲ್ಪೆರ್ಪಂಡದು ಸೊ ಫಸ್ಟ್ ಪಾರ್ಟ್ ಮಲ್ಪಿನಾರು 6 ಸೊ ಅರ್ನ ಬಗ್ಗೆ ಎಂಚಿನ ಪನ್ಪರ್ದ ಆ ಪ್ರೊಫೆಷನಲ್ ದಾದ ಮಂತೊಂದುಲ್ಲೇರ ವರ್ಕ್ ದಾದ ಅಂಚನೆ ಅರ್ನ ಪುದರ್ ದಾದ ನನ್ನ ಪುದರ್ ನಿತೇಶ್ ಹೇಳಿಜ್ಜೆ ಬಂದೆ ಓಕೆ ಮಸ್ತ್ ವರ್ಷ ಸೀನಿಯರ್ ಆರ್ಟಿಸ್ಟ್ ಮೇಲ್ಲ ಮಸ್ತ್ ವರ್ಷ ದಿಚ್ಚ ಬಂಡ ದುಂಬುದ ಇರೆಗೆ ಕಡಲ ಮಗೆ ಅಂಚಿನ ಬರೋ ಡ್ರಾಮಾಡ ಬ್ರಹ್ಮಂತ ಇತ್ತಿನಾರೆ ತೆನೆಟ್ಟಿ ಫಸ್ಟ್ದ ಗುಳಿಗೆನ ಪಂಡ ವೈಕುಂಠ ಬೊಕ್ಕ ಕೈಲಾಸ ಬರ್ಪಿನಂಚಿನ ಒಂಜಿ ರಡ್ಡೆ ಗುಳಿಗೆನ ಒಂದುಂಡು ಐಟ್ ಗುಳಿಗೆನ ಪಾತ್ರ ಮನ್ಪೇರು ಅಂಚನೆ ಒಂಜಿ ರೇಡಿಯಮ್ದ ಸೀನ್ ಬರ್ಕೊಂಡು ಒಂಜಿ ಸಾಂಗ್ ಐಟ್ ಮೂಜಿ ಗುಳಿಗೆನಕ್ಲು ಬರ್ಪೇರು ಒಂಜಿ ಅನ್ನು ಒಂಜಿ ಮೇರು ಬೊಕ್ಕ ಒಂಜಿ ಈಶ್ವರ ಪಾಡ್ನಾರ ಬೊಕ್ಕ ಒಂಜಿ ಬ್ರಹ್ಮರಕ್ಕಸನ ಒಂಜಿ ಸೀನ್ ಬರ್ಕೊಂಡು ಸೊ ಐಟ್ ಬ್ರಹ್ಮರಕ್ಕಸ ಒಂದು ಐ ಬೊಕ್ಕ ನೆಕ್ಸ್ಟ್ ಕೂಡ ಬ್ರಹ್ಮರಕ್ಕಸನ ಏತು ಜನಕ್ಕೊಂದು ಗೊತ್ತುಜಿ ಅವು ಗೊತ್ತುಜಿ ನೆಲವಲ್ಲ ಸಂಖ್ಯೆನ ಬಂಜಿಡ್ದು ಬೊಕ್ಕ ಮನ್ಪುನ ಹಿಡಿದು ಬೊಕ್ಕ ಎಂಟು ಮನ್ಪುಂಡು ಸೊ ಐತ ಫಸ್ಟ್ ದ ರಡ್ಡು ಸೀನ್ ಇತ್ತೆ ಪ್ರೊಫೆಷನಲಿ ದುಂಬು ಹಿಂದೂಸ್ತಾನ್ ಲಿವರ್ಡ್ ವರ್ಕ್ ಹಿಡಿತೇವೆ ಇತ್ತೆ ಪ್ರೊಫೆಷನಲಿ ಡ್ರಾಮಾ ಅಂದೇ ಮೂವೀಸ್ ರಂಗಭೂಮಿ ಐಟೆ ಉಳ್ಳೇರು ದಾಪಂಡ ಇತ್ತೆ ಕಂಟಿನ್ಯೂಸ್ ಎಂಕ್ಲೆ ಶೋಲ ಉಂಡು ಸೊ ನಾನು ಬೊಕ್ಕ ಮೂವಿ ಐಟ್ ನೆಟ್ ಪನ ಮಂತಂದ್ರೆ ನಿಕ್ಲಿ ಬಿಕ್ಕಿ ಪಂದ ಒಂಜಿ ಟೆಲಿಮೂವಿದ ಒಂಜಿ ಪುದರ್ಕಿ ಅಂದು ಪನ್ನಿಕೆ ಐತ ಲೀಡ್ ರೋಲ್ ಮೇರೆ ಬಿಕ್ಕಿ ನನ್ನ ಮೇರೆ ಕ್ಯಾರೆಕ್ಟರ್ ಪ್ಲೇ ಮಂತಂದು ಎಂಕ್ಲೆಟ್ ವಿಷ್ಣು ರೋಲ್ ಪಾಡ್ನಂಚಿನ ರಜಿತ್ ಕದ್ರಿ ಆ ರೈಟ್ ಡೈರೆಕ್ಷನ್ ಮಂತದಿ ಓಕೆ ಗೇಡು ನೆಲವುಲ್ಲ ಸಂಖ್ಯೆ ಅದು ಆ್ಯಕ್ಟ್ ಮಲ್ತೊಂದುಲ್ಲಾರು ಒಂಜಿ ನಾಟಕ ತೂನಗನೆ ಮಾತ್ರೆಗಳು ಒಂಜಿ ಕೋಪ ರೋಷ ಮಾತ ಬರ್ಪುಂಡು ಅಂಚಿನ ಒಂಜಿ ಪಾಟ್ ಮಲ್ತೊಂದುಲ್ಲಾರು ಇನ್ನ ಒಂಜಿ ಪಾತ್ರದ ಬಗ್ಗೆ ಏತ್ ಪೆರ್ಮೆ ಉಂಟು ಒಂದು ಫಸ್ಟ್ ಟೈಮ್ ಎಂಕೊಂಜಿ ಪುದರ್ಗಂತಿನ ಒಂಜಿ ರೋಲ್ ಪಂಡ ಮಾತಾಡಿ ರೆಕಗ್ನೈಸ್ ಮಾಡ್ಪೇರು ನೆಲವುಲ್ಲ ಸಂಖ್ಯೆ ಒಂದು ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ನೆಲವುಲ್ಲ ಸಂಖ್ಯೆ
ನೆಲಲ ಸಂಖ್ಯೆ ಮಾತ್ರ ಇತ್ತು ಬಬ್ಬು ಸ್ವಾಮಿಲಿ ಆನೆ ಮಲ್ಪೊಂದು ಓಕೆ ಅವು ಮಸ್ತ್ ನನಗೆ ಗೊತ್ತು ಆ್ಯಕ್ಚುಲಿ ಓಕೆ ಮಸ್ತ್ ನೆಲಲ ಸಂಖ್ಯೆ ಅದು ಸೆಕೆಂಡ್ ಪಾರ್ಟ್ ಬರ್ಕೊಂಡು ಬಪ್ಪು ಸ್ವಾಮಿ ನಾವು ಕಾಸ್ಟ್ಯೂಮ್ ಬರ್ದಿರ್ತದೆ ಮೇಕಪ್ ಬರ್ದಿರ್ತದೆ ಪಿರ ಸೆಕೆಂಡ್ ಪಾರ್ಟ್ ತೋರ್ದಬ್ಬದು ಬರ್ತಾರೆ ಓಕೆ ಈ ಒಂಜಿ ಟೀಮ್ಡ್ ವರ್ಕ್ ಮನ್ಪೆರಿ ಏತು ಖುಷಿ ಉಂಡು ಅಂಚನೆ ಏತು ವರ್ಷ ಅಂಡಿ ಈ ಒಂಜಿ ಟೀಮ್ಗೆ ಇರು ಬರ್ತದೆ ಇರ್ದಾದ ಮಲ್ತೊಂದುಲ್ಲ ವರ್ಕ್ ದಾದ ಮಲ್ತೊಂದುಲ್ಲ ಅಂಚನೆ ಪುದರ್ 10 to 11 ಆಂಡ 11 ಇಯರ್ಸ್ ಆಂಡ್ ಫಸ್ಟ್ ಡ್ರಾಮಾ ಒರೆಯದು ರಸಲ್ ಮಲ್ತೀನಿ ಮಾಮಿ ಮಲ್ತೀನಿ ಆ ಪಗರ್ದಿಂಚನೆ ಉಲ್ಲರಿ ಓಕೆ ಮಾಮಿ ಡ್ರಾಮಾ ಮಲ್ತೀನಿ ಫಸ್ಟ್ ಯಾನ್ಲ ಸ್ವರಾಜ್ಲ ಒಟ್ಟಿಗೆ ಒಂಜಿ ಡ್ರಾಮಾ ಎಂಟ್ರಿ ಆಯ್ತು ನನಗೆ ಓಕೆ ಮಾಮಿ ಡ್ರಾಮಾ ಎಂಟ್ರಿ ಆಯ್ತು ಇದಕ್ಕೆ ಒರೆದು ರಸಲ್ ಮಲ್ತ ಅಪ್ಪ ಶ್ರೀಮುಖಾಂಬಿಕೆ ಮಲ್ತ ಓಕೆ ಅಜ್ಜರ್ ಒಂದು 2-3 ಶೋ ಮಲ್ತ ಅಜ್ಜರ್ ಓಕೆ ಅಜ್ಜರ್ ಬಜರಂಗ ಬಲಿ ಬ್ರಹ್ಮನ ಪಾಟ್ ಪಾಡ್ನಾರು ಸೊ ಇನ್ನು ಪುದರ್ ಅಂಚನೆ ದಾದ ಮಲ್ತೊಂದುಲ್ಲರು ಅಂಚನೆ ಡ್ರಾಮಾದ ಬಗ್ಗೆ ಎನ್ನ ಬುಧರು ವಿಶಾಲ್ ಕೋಕಿಲ ನಾನು ಎ ಸಿ ಮೆಕ್ಯಾನಿಕಲ್ ಕೆಲಸ ಮಲ್ತೊಂದಿಲ್ಲ ಬೊಕ್ಕ ನೆಟ್ ಬ್ರಹ್ಮನ ಪಾತ್ರ ಮಲ್ತೊಲ್ಲ ಶೋತ್ ಗುಲಿಗಡೆ ಬೊಕ್ಕ ಮಸ್ತ್ ಖುಷಿ ಆವೊಂದುಂಡು ಎಂಚ ಚಾನ್ಸ್ ತಿಕ್ಕನಿರಿ ಹೆಂಗೆ ಚಾನ್ಸ್ ಇತ್ತು ನೋಡಿ ನಾನು ಎಲ್ಲಿರ್ದಂಚ ಕಲ ಏನ ಪಪ್ಪ ನೆಟ್ ಕಲಸಂಗ ನೋಡಿ ಮ್ಯೂಸಿಕ್ ಮಲ್ಪನ ಆರಾಮಾಗಿ ನಾನು ಎಲ್ಲಿರಂಚ ನೆಟ್ಟೆ ಉಪ್ಪು ಅಂಚೆ ಪೂರ ಕಲಸಂಗ ನೋಡಿ ತೂತು ಬಡ ಆಯ್ತಾ ಒಟ್ಟಿಗೆ ನಕ್ಲೊಟ್ಟಿಗೆ ನಿಂತೇನೆ ನಕ್ಲೊಟ್ಟಿಗೆ ಇತ್ತು ಬರ್ತೀನಿ ಅಂಚ ಕಲಸಂಗ ಡ್ರಾಮಾ ಆರ್ಟಿಸ್ಟ್ನಾಗ ಮಾತಾ ಆ್ಯಕ್ಟರ್ನಾಗ ಆ್ಯಕ್ಟಿಂಗ್ ತುತ್ತುದು ಕಲ್ತು ಇದ್ದೀನಿ ಅಂಚ ತೂತಗುಳಿಗೆಡು ಒಂಜಿ ಮಾರುವೇಷ ಪಾಡೊಂದು ಬರ್ಪಿನ ಒಂಜಿ ಪಾಟ್ ತೂದುಪ್ಪರು ಸೊ ಆರು ಸರಿ ನಾ ಪುದರ್ ಅಂಚನೆ ದಾದ ವರ್ಕ್ ಮಂತೊಂದುಲ್ಲರು ಈ ನಾಟಕದ ಬಗ್ಗೆ ದಾದ ಪನ್ಪರ್ ಸರ್ ಇನ್ನು ಪುದರ್ ಜಯರಾಮ್ ಬಂದು ನಾನು ಮಾರುವೇಷದ ಗುಳಿಗನ ಪಾರ್ಟ್ ಮಲ್ತೊಂದಲ್ಲ ಬಕ್ಕ ಒಂಜಿ ಹಳ್ಳಿಸಿಂದ ರಡ್ಡು ಪಾರ್ಟ್ ಮಲ್ತೊಂದಲ್ಲ ಅಂಚನೆ ನಾನು ಬೇತೆ ವರ್ಕ್ ಮಲ್ತೊಂದಲ್ಲ ನೆಟ್ ಬಕ್ಕ ಇಂಚನೆ ಈತ್ ಶೋ ಆಂಡ್ 374ನೇ ಶೋ ಒಂದು ಈತ್ ನೆಟ ಇರೆಗ್ ಏತು ಖುಷಿ ಆಂಡ್ ಈತ್ ಶೋ ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಪೂರೆಲ್ಲ ಕೇನೊಂದುಲ್ಲೇರು ರೆಕಗ್ನೈಸ್ ಮಲ್ತೊಂದುಲ್ಲೇರು ಪಂಡ ಒಂಜಿ ಈ ಡ್ರಾಮಾಡು ನಮಕ್ ಒಂಜಿ ಚಾನ್ಸ್ ತಿಕ್ಕನ್ನೆ ಮಲ್ಲ ಒಂಜಿ ವಿಷಯ ಅಂಚ ಪೂರೆಲ್ಲ ಎಡ್ಡೆ ಹ್ಯಾಪಿಡ್ಗಳು ನಾಟಕನಿಕ್ಲೆ ತೂದುಪ್ಪರು ಫಸ್ಟ್ ಎಂಟ್ರಿ ಆಪೆರು ಬೇರೆ ಸಾಮಾಜಿಕ ಒಂಜಿ ನೆಟ್ ರೋಲ್ಡ್ ಸೊ ಇನ್ನು ಪುದರ್ ಅಂಚನೆ ದಾದ ಮಲ್ತೊಂದುಲ್ಲರು ಅಂಚನೆ ನಾಟಕದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ನಾನು ಸಾಗರ್ ಮಾಡಂತ ತರ್ಪಂಡದ್ದು ಓನ್ ಶಾಪ್ ಬಿಸ್ನೆಸ್ ಮಂತಂದಲ್ಲ ಸೊ ನೆಕ್ ಈ ಶೋಗೆ ಬಂದ ಫಸ್ಟ್ ಡ್ರಾಮಾ ಟೀಮ್ ಸೊ ನೆಟ್ ಬರ್ತೈತೆ ಆಲ್ಮೋಸ್ಟ್ 370+ ಶೋಸ್ ಆಂಡ್ ಸ್ಟಾರ್ಟಿಂಗ್ ಇರ್ದಿಂಚಿಲ್ಲ ಅವೇ ರೋಲ್ಡ್ ಮಂತಂದ ಓಕೆ ಏತು ಖುಷಿ ಉಂಡು ಈ ಟೀಮ್ ವರ್ಕ್ ಮಲ್ಪೆ ಮಸ್ತ್ ಖುಷಿ ಉಂಡು ಮಸ್ತ್ ಖುಷಿ ಏತು ವರ್ಷದಿಂಚಿ ಆಲ್ಮೋಸ್ಟ್ ಇತ್ತೆ 3 ಇಯರ್ಸ್ ಆಂಡ್ ಈ ಡ್ರಾಮಾ ಸ್ಟಾರ್ಟ್ ಸೊ 3 ಇಯರ್ಸ್ ನೆಟ್ ವರ್ಕ್ ಮಾಡ್ತಾರೆ ನೆಟ್ಟೆ ಉಳ್ಳಾರ್ ಓಕೆ ಗೆ ನಾಟಕಡು ಬೈರ ಸೂಡವ ಒಂಜಿ ರೋಲ್ ಮನ್ಪುನಾರು ಸೊ ಎಂಚ ಒಂದುಂಡು ಅಂಚೆ ನೀನು ಪುದರ್ ದಾದ ಮಲ್ತೊಂದುಲ್ಲಾರಿ ನನ್ನ ಪುದರ್ ಸುದರ್ಶನ್ ಬಂದು ಆ್ಯಕ್ಚುಲಿ ನಾನು ಡ್ಯಾನ್ಸರ್ ಏನಲ್ಲ ಓಕೆ ವರ್ಲ್ಡ್ ಡ್ಯಾನ್ಸ್ ಅಕಾಡೆಮಿ ಬಂದು ಟೀಮ್ ಹಿಡಿತೀನಿ ಆ್ಯಕ್ಚುಲಿ ಈ ಟೀಮಿಗೆ ಬೈದ ಈ ಚಾನ್ಸ್ ಸಿಕ್ಕನೆ ಎಂಚ ಡ್ರಾಮಾಡ್ ಒಂಜಿ ಡ್ಯಾನ್ಸರ್ ಅದು ಈ ಟೀಮ್ ಬೈದವನ್ನ ಮಸ್ತ್ ಖುಷಿ ಆವೊಂದುಂಡು ಆ್ಯಂಡ್ ಆ್ಯಕ್ಚುಲಿ ನಾನು ಈ ಟೀಮ್ ಬತ್ತು ಒಂದು 5 ವರ್ಷ ಆಂಡು ಓಕೆ ದುಂಬು ಎಲ್ಲೆಲ್ಲೇ ರೋಲ್ ಮಲ್ದಿತ್ತೆ ನಾನು ಆ್ಯಕ್ಚುಲಿ ಆರ್ಟಿಸ್ಟ್ ಅದು ಬೈದ್ನ ಖಾಲಿ ಇಂಚ ನನ್ನ ಸರ್ನೊಟ್ಟಿಗೆ ತೂವಾರ ಅಂದ್ ಬರೋದಿತ್ತೆ ಅಂಚ ವಿಜಯ್ ಸರ್ ಒಂಜಿ ಚಾನ್ಸ್ ಕೊಡೊಂತೀರಿ ಎಲ್ಲೆಲ್ಲೇ ರೋಲ್ ಮಲ್ತು ಮಾತ್ರ ಆ್ಯಂಡ್ ಈ ಡ್ರಾಮಾಡ್ ಮಾತ್ರ ಒಂಚೂರು ಲೀಡ್ ರೋಲ್ ಕೊಡ್ತಾರೆ ಅಂತ ಮಸ್ತ್ ಖುಷಿ ಆಗುತ್ತೆ ಶಿವದೂತ ಗುಳಿಗೆಡ ಆತು ಶೋಕ್ ಒಂಜಿ ಸೌಂಡ್ಸ್ ಮಾತ ಬರೋಡಣ್ಣ ಮುಕ್ಲಿ ರೀಸನ್ ಇನ್ನು ಪುದರ್ ಮನೀಶ್ ವಿಡಿಯೋಗೆ ಬರ್ಪುಜಿ ಬಂದಿಲ್ಲೇರು ಇನ್ನು ಪುದರ್ ಅಶ್ವಥ್ ಸೌಂಡ್ ಸಿಸ್ಟಮ್ ಕಲಾ ಸಂಗಮದ ಸೌಂಡ್ ಸಿಸ್ಟಮ್ ಪಂಡ ಒಂಜಿ ಶಿವದೂತ ಗುಳಿಗೆ ಪನ್ಪಿನಂಚಿನ ನಾಟಕ ವರ್ಲ್ಡ್ ವೈಡ್ ಫೇಮಸ್ ಆಪುಂಡು ಅಂಚನೆ ಕಾಂತಾರ ಸಿನಿಮಾ ನಮ್ಮ ತುಳುನಾಡದ ಪೆರ್ಮೆನ ಮಾತಕಡೆಕ್ಲ ಪಸರಿಸೈನ ಸೊ ಏತು ಖುಷಿ ಉಂಡು ಈ ರಡ್ಡೆಟ್ಲ ವರ್ಕ್ ಮಲ್ತಿನ ಏತು ಖುಷಿ ಉಂಡಿರೆ ಮಸ್ತ್ ಖುಷಿ ಉಂಡು ದಾಯಪಂಡ ರಡ್ಲ ಒಂಜಿ ದೈವಗೆ ಸಂಬಂಧಪಟ್ಟಿನಂಚಿನ ಒಂಜಿ ವಿಷಯ ಇಡಿ ಅನುಪ್ಪುನ ಎಲ್ಲಿಯಪ್ಪ ಹಿಡಿದಿಂಚಲ ಆಸೆ ಇರ್ತನೆ ದೈವದ ಒಂಜಿ ಸೇವೆನ್ ಪುರ ಮನ್ಪೋಡು ಬಂದೆ ಬಟ್ ಆಕ್ಟರ್ ಔಡ್ ಮನ್ಪಿನಲ್ಲ ಆಸೆ ಇರ್ತಂಡೆ ಒಂದೊಂಜಿ ಭಾಗ್ಯ ರಡ್ಲ ಒಟ್ಟಿಗೆ ದಿಕ್ಕಿನಿದ್ದು ಒಂದು ಕಲಾ ಸೇವೆದೊಟ್ಟಿಗೆ ಆ ದೇವೇರ್ನ ಒಂಜಿ ಸೇವೆ ದೈವದ ಸೇವೆ ಮನ್ಪನಲ್ಲ ಒಂಜಿ ಭಾಗ್ಯ ಹೆಂಗೆ ತೆಗೆದಂಡೆ ಸೊ ಒಂದು ರಡ್ಡೆಲ್ಲ ಅದೆರ್ತು ಗೊರ್ನಿ ನಮ್ಮ ತುಳುನಾಡದ ಜನತೆ ಕಾಂತಾರ ಅವಡಿತ್ತ ವರ್ಲ್ಡ್ ವೈಡ್ ಆದಿತ್ತನಲ್ಲ ನನ್ನ ಕಾಂತಾರನ ಫಸ್ಟ್ ಗೆಂದಾದ ಗೊರ್ನಿ ತುಳುನಾಡದ ಕುಲು ಇತ್ತೆ ಎಂಗ್ಲ ನಾಟಕ ಲಂಚನೆ ಮಸ್ತ್ ಖುಷಿ ದಾದ ಬಂಡ ಇತ್ತೆ ಕಾಂತಾರ ಇಂಚ ಪ್ಯಾನ್ ಇಂಡಿಯಾ ಅದು ತುಳುಕು ಬತ್ತನ ಅಂಚನೆ ಎಂಗ್ಲ ಶಿವದೂತಗುಳಿಗೆ ಪ್ಯಾನ್ ಇಂಡಿಯಾ ಒಂದುಂಡು ಕನ್ನಡಡ್ಲ ಇತ್ತೆ ಎಂಗ್ಲ ಪ್ರದರ್ಶನ ಶುರು ಮಂತದ ಒಂಜೆ ಐನಾಜಿ ಶೋ ಕುಂದಾಪುರ ಸೈಡ್ ಅಂಚನೆ ಮಡಿಕೇರಿಡು ಹುಬ್ಳಿಡು ಬ್ರಹ್ಮಂತ ನನ್ನೆಲ್ಲ ಮಸ್ತ್ ಶೋ ಉಂಡು ಅಂಚನೆ ಒಂಜಿ 19 ತಾರೀಕಿಗೆ ಮಾರ್ಚ್ 19 ದುಬೈಡು ಶೋ ಮಂತೊಂದುಲ್ಲ ಒಂಜಿ ತುಳುಟ್ಲುಂಡು ಒಂಜಿ ಕನ್ನಡಡ್ಲುಂಡು
ಉಂಡು ಮಾರ್ಚ್ ಮೇ 16 ಬೆಹರೇನಿಡು ಅಂಚನೆ ಮೇ 14 ತಾರೀಕಿಗೆ ಮಸ್ಕತ್ ಎಂಗ್ಲು ಶೋ ಮನ್ಪುನಟುಲ್ಲ ತುಳುಟು ಮಾತ್ರ ಅವು ಹಿಂದಿಗ್ಲ ಕನ್ವರ್ಟ್ ಆಪಿನ ಪೂರ ಸಿದ್ಧತೆಲ್ಲ ಮಂತೊಂದುಲ್ಲ ಅಂಚನೆ ಮಲಯಾಳಂಗೆ ಕನ್ವರ್ಟ್ ಆಪುಂಡು ಸೊ ಖಂಡಿತವಾದ್ರೆ ಶುದ್ಧತೆಗಳಿಗೆ ಪ್ಯಾನ್ ಇಂಡಿಯಾ ಆಪುಂಡು ಬೇಗಡೆ ನೆಕ್ಕ ಪೂರೈಕ್ಲ ಕಾರಣವಾಯಿನಂಚಿನ ಪೂರೇರಿಗ್ಲ ಜನಕ್ಲಿಗೆ ದಾಪಂಡ ಇಂಕುಲಿತ್ತೆ 375 ಶೋ ಮಂತೊಂದುಲ್ಲ ಬಂದಾಂಡ ಐಕ ಕಾರಣ ಜನಕುಲವಿನ ಮೆಚ್ಚಿನ ಹಿಡ್ದಾತ್ರ ಜನಕ್ಲಿಗೆ ಬೋರ್ಡು ಒಂದು ಪನ್ಪಿನ ಹಿಡ್ದಾತ್ರ ಮಸ್ತ್ ಖುಷಿತ ವಿಷಯದಾದ ಪಂಡ ಎಂಗ್ಲಿಂದ ವರ್ಕ್ ಮನ್ಪನ ಕುಲ್ಪುರ ಪ್ರೊಫೆಷನಲಿ ಅದು ಕಂಟಿನ್ಯೂಸ್ ಪಂಡ ಎಂಗ್ಲಿಗೆ ಡೈಲಿ ಶೋ ಉಂಡು ಅಲ್ಲ ಇನಿ 2 ಶೋ ಉಂಡು ಅಂಚನೆ ಎಂಕ್ಲಿ ಕಂಟಿನ್ಯೂಸ್ ತಿಂಗೊಳ್ಡು 30 ದಿನಲ್ಲ ಒಂಜಿ ಕಂಟಿನ್ಯೂಸ್ ಅದು ಶೋ ಮನ್ಪನಂಚಿನ ಒಂಜಿ ಭಾಗ್ಯ ತೆಗೆದನು ಎಂಕ್ಲಿಗೆ ಸೊ ನಿಕ್ಕ ಪೂರ ಕಾರಣವೈನಂಚಿನ ಜನಕ್ಲಿಗೆ ಎಂಕ್ಲ ಇಡೀ ತಂಡದ ಸೈಡ್ ಹಿಡಿದು ಇಡೀ ಕಲಾ ಸಂಗಮದ ತಂಡದ ಸೈಡ್ ಹಿಡಿದು ಯಾನೆ ಸೊಲ್ಮೇಲನ ಸಂದ ಒಂದಲ್ಲ ಇನ್ನಿಕ್ಲ ಪ್ರೀತಿ ಇಂಚೆನೆ ಎಂಕ್ಲ ತಂಡದ ಮಿತ್ತುಪ್ಪಾಡು ಅನ್ನಲ್ಲ ಬೇತೆ ಪ್ರಾಜೆಕ್ಟ್ಸ್ ಪೂರ ಮನ್ಪುನೇಟುಲ್ಲ ಬಟ್ ಟೈಮ್ ಇಜ್ಜಿ ಅದೇ ಅಮ್ಮನ ಶುದ್ಧತೆಗಳಿಗೆ ಕಂಟಿನ್ಯೂಸ್ ಒಪ್ಪು ಹಿಡ್ದಾತ್ರ ಬಟ್ ಈ ಇಯರ್ದ ಎಂಡದಲ್ಲೇ ಖಂಡಿತವಾದ್ಲು ಒಂಜಿ ರಡ್ಡು ವಿಭಿನ್ನವಾಯಿನ ಒಂಜಿ ಪ್ರಾಜೆಕ್ಟ್ ವಿಜಯನ ಸೈಡ್ ಹಿಡಿದು ಕಲಾ ಸಂಗಮದ ಸೈಡ್ ಹಿಡಿದು ನಿಕ್ಲೆ ಖಂಡಿತವಾದ್ಲು ಬತ್ತೆ ಎತ್ತುಂಡು ಐಕ್ಲ ಪೂರೇನ ಪ್ರೋತ್ಸಾಹ ಉಪ್ಪಡಂದು ಕೇಳೋ ಕಾಂತಾರಡ್ ಗುರುವಾದಿರೇನು ಮಾತೆರ್ಲ ಮೆಚ್ಚೊಂಡೇರ ಅಂಚನೆ ಶಿವದೂತ ಗುಳಿಗೆ ಅದು ಐತ ಬಗ್ಗೆ ಏತು ಖುಷಿ ಉಂಡು ಜನಕ್ಲು ಏನೇನು ರೆಕಗ್ನೈಸ್ ಮಾಡ್ಕೊಂಡಾಗ ಏತು ಖುಷಿ ಉಂಡು ದಾದ ಪಂಡ ಫುಲ್ ಇನ್ನೋಸೆನ್ಸ್ ಬರೀ ಶಾಂತ ರೂಪಿ ನೆಟ್ ಬೈ ಅಬ್ಬರ ಗುರುವಾಗ್ಲ ಗುಳಿಗಾಗ್ಲ ಗೂಪ್ ಅನ್ಪಿನೊಂದು ಅಕ್ಷರ ಭಯಂಕರ ಲಕ್ಕಿ ತೋಜೋಡೆ ಇಂಗೆ ನೆಕ್ಸ್ಟ್ ಅದನ್ನ ಪ್ರಾಜೆಕ್ಟ್ ಬಂದರೆ ಖಂಡಿತವಾದ್ಲ ಗೂಟ್ ನಾಡುವೇನು ಸೊ ಅವೇ ಪನ್ನತೆ ನೆಕ್ಕ ಮಾತೆಕ್ಲ ಕಾರಣವೈನ ಕುಲು ಜನಕುಲು ಬೇತೆ ದಾಲತ್ತದೆ ಪಂಡ ಅಕ್ಲಿಗೆ ಅಂದಾಗಿ ಇಷ್ಟ ಅದನ್ನು ಗೊತ್ತು ಜಂಕೆ ಏನೆಂದಿತ್ತು ಕಾಂತಾರ ಸಿನಿಮಾ ಇದು ಹಿಟ್ಟಾಪುಂಡು ಎನ್ನ ಪಾತ್ರ ಇದು ಹಿಟ್ಟಾಪುಂಡು ಒಂದು ಬಟ್ ಇನಿ ಗೆಂದದ ಎಂಕುಲು ಉಂತುದ ಐದು ದುಂಬೆ ಶುದ್ಧತ ಗುಳಿಗೆಡು ಗೆಂದದ ಆದಿತ್ತನ ಎಂಕುಲು ಇತ್ತೆ ಇಟ್ಸ್ ಗೋಯಿಂಗ್ ಆನ್ ಅವೇ 375 ಮಂತ ಸದ್ಯಡೆ ಈ ತಿಂಗಳದ ಜೂನ್ ಜುಲೈ ಆ ಟೈಮ್ 500ನೇ ಶೋ ಭಾರಿ ಅಬ್ಬರವಾಯಿನ ಒಂಜಿ ಶೋ ಮನ್ಪುನೇಟುಲ್ಲ ಸೊ ಆನಿ ನಿಗ್ಲೆ ಮಾತ್ರೆಗ್ಲ ಬರ್ರ ತಿಕ್ಕುಣಾನಿ ಖಂಡಿತವಾದ್ಲ ಅದೇಪಣ್ಣೊಂಜಿ ಈತ ಸಡನ್ ಒಂಜಿ ಶಾರ್ಟ್ ಪೀರಿಯಡ್ ಒಂಜಿ ನಾಟಕ 500 ಶೋ ಮನ್ಪನೋ ಸಾಧಾರಣವಾಯಿನ ವಿಷಯ ಅತ್ತೆ ಈತ ಪೊರ್ತಿಗೆ ಇಂಕ್ಲು ಏಪನೆ ಮಂತದಾತು ಕೊರೋನಾ ಮಿನಿ ಬರ್ಪುಜಿ ಬಂದಿತ್ತಲ್ಲ ಬಟ್ ಐಡ್ದಾತ್ರ ಡಿಲೇ ಆಯ್ನಿ ಬಟ್ ವಿ ಆರ್ ಹ್ಯಾಪಿ ಲೈಕ್ ನಾನ್ ಸ್ಟಾಪ್ ಆದ ಸೀಸನ್ ಅಡು ಒಂಜಿ ದಿನ ಮನೆ ಪಂದ ಕುಲ್ಲಂದೆ 500 ಶೋ ಮುಟ್ಟಲ ಪೋಂದಿಲ್ಲ ಬಟ್ ಐಕ್ ಪ್ರತಿ ಊರಿ ಕಲಾವಿದರ ಪಂಡ ಪ್ರತಿ ಊರಿ ಆಡಿಯನ್ಸ್ನಲ್ಲ ಐಕ್ ಒಂಜಿ ಇಂದು ಪನ್ ಬೇರೆ ಕ್ರೆಡಿಟ್ ಉಂಡೈಕ್ ಅಕ್ಲಿಗೆ ಕ್ರೆಡಿಟ್ಸ್ ಅಂದುಂಡೈಕ್ ಎಂಗ್ಲು ಮನ್ಪನಂಚಿನ ಒಂಜೊಂಜಿ ಶೋತ ಕ್ರೆಡಿಟ್ಲ ಕುಲ್ಸೊಂದು ಅಕ್ಕುಲು ಮನ್ಪನ ಹಿಡ್ದಾತ್ರನೇ ಎಂಕುಲಿನ ಅಕ್ಕುಲ ಪೋದಲು ಎತ್ತದು ಮನ್ಪುನದೆ ವಿ ಆರ್ ನಾಟ್ ಪ್ಲೇಯಿಂಗ್ ಫಾರ್ ಓನ್ ಅಂಚದು ಎಂಕುಲು ಇತ್ತ ನನ್ನ 1000 ಶೋಸ್ ಮಂತಾಡಲ್ಲ ಐಕ್ ಅಕ್ಕಲ ಜನಕ್ಕಲ್ಲ ಸಪೋರ್ಟ್ ಇತ್ತಿನ ಹಿಡ್ದಾತ್ರನೇ ಎಂಕುಲು ಅಡಿಮುಟ್ಟ ರೀಚ್ ಆವಂದುಪ್ಪುನು ಸೊ ಈ ಚಾರಿತ್ರಿಕ ದಾಖಲೆಗೆ ಅಕ್ಕಲು ಮಾತೇರ್ಲ ಭಾಗಿಯಾದುಲ್ಲೇರಂತ ಪನ್ಪಿರಾಟಿಂಗ್ಲಿ ಮಸ್ತ್ ಖುಷಿ ಇನ್ನೊಂಜಿ ಇಡೆ ಮಾತಾ ಒಂಜಿ ಪ್ಲೇಸ್ಗೆಲ್ಲ ರೀಚ್ ಮಲ್ಪವನಾರು ಸೆಟ್ಟಿಂಗ್ದ ಡ್ರೈವರ್ ಸೊ ಏತು ಖುಷಿ ಉಂಡು ಈ ಒಂಜಿ ಟೀಮ್ದ ಒಂಜಿ ಈರ್ಲ ಪಾಲ್ಪಡೆ ಒಂದುಲ್ಲಾರ ಪನ್ನಕ ಕಲಾ ಸಂಗಮಡು ಒಂಜಿ ಸೇವೆ ಮನ್ಪರೆ ಅಂಚನೆ ಮಸ್ತ್ ಖುಷಿ ಆವೊಂದುಂಡು ಇಂದಿಟ್ಟು ಒಂಜಿ ದೇವರ ಅನುಗ್ರಹ ಇಂಕ್ ಒಂಜಿ ಭಾಗ್ಯ ದಿಕ್ಕುದನೆ ಎನ್ನೊಂಜಿ 25 ವರ್ಷದ ವೃತ್ತಿ ಜೀವನಡು ಎನ್ನ ಲೈಫ್ ಅನ್ನ ಇತ್ತನೆ ಎಂಜಾಯ್ಡ್ ಪುನವಂಡ ಇತ್ತನೆ ಈ ಕಲಾ ಸಂಗಮ ಸೇವೆ ಮನ್ಪರೆ ಅಂಚಿನ ಇಂಚಿನ ವೇದಿಕೆಡು ಒಂಜಿ ಅವಕಾಶ ದಿಕ್ಕುದನೆ ಇಂಕ್ ಸೇವೆ ಮನ್ಪರೆ ಅಂಚೆ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಮಸ್ತ್ ಎಂಜಾಯ್ಡ್ ಉಲ್ಲೆ ಅಂತೆ ಮಾತೆರ್ಲ ಆತು ಪೊರ್ಲು ತೋಜೋಡು ಪಂದಾಂಡ ಈಗ ಕಾರಣ ಕಟ್ತೇರು ಸೊ ಏತು ಖುಷಿ ಉಂಡು ಸರಿ ಒಂಜಿ ಟೀಮ್ ಇಪ್ಪುನೆಕ್ ಇರ್ನ ಪುದರ್ ಅಂಚನೆ ಕಾಳಿದಾಸ್ ಬಂಟಾಳ ಮಸ್ತ್ ಖುಷಿ ಉಂಡು ಏತು ವರ್ಷದಿಂಚಿ ಒಂಜಿ ಮೇಕಪ್ ಆರ್ಟಿಸ್ಟ್ ಆದುಲ್ಲ 25 ವರ್ಷ ಓಕೆ ಏತು ಖುಷಿ ಉಂಡು ಈ ಟೀಮ್ ಮಸ್ತ್ ಎಂಕ ತಿಕ್ಕನ ಒಂದು ಅದೃಷ್ಟ ನಿಕ್ಲು ಮೂಲು ತೋಂದುಪ್ಪರು ಮಾತೆರ್ಲ ಕೈ ಮುಗಿಯೊಂದುಲ್ಲೆರ್ ಸೊ ಒಂದು ಎಂಚಿನ ಪಂಡ ಒಂಜಿ ರಂಗಭೂಮಿ ಆದುಪ್ಪಡು ಪಂಡ ಒಂಜಿ ನಾಟಕ ಸ್ಟಾರ್ಟ್ ಆಪುನೆಕ್ ತುಂಬು ಅಥವಾ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆದುಪ್ಪು ಡ್ಯಾನ್ಸ್ ಆದುಪ್ಪು ಸ್ಟೇಜ್ದ ಮಿತ್ತು ಮಲ್ಪುನಂಚಿನ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆದುಪ್ಪಡು ಐಕ್ ದುಂಬು ಒಂಜಿ ಪೂಜೆ ಮಲ್ತದು ದೇವೆರೆನ ದುಂಬುದೀದು ನಮ್ಮ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಪನ್ಪಿನಂಚಿನ ಒಂಜಿ ಸಂಪ್ರದಾಯ ಅವು ಇತ್ತೆಲ ನಡತೊಂದು ಬರೋದು ಪಿರಾಕನ ಕಾಲರ್ದಿಂಚಿ ನಡತೊಂದು ಬತ್ತಿನಂಚಿನ ಒಂಜಿ ಪದ್ಧತಿ ಇತ್ತೆ ಪನೊಲಿ ಸೊ ಐದು ಬುಕ್ಕ ಆ ಒಂಜಿ ಪೂಜೆ ಐ ಬುಕ್ಕ ಹಿರಿಯ ಇರುಲ್ಲೇರು ಹಿರಿಯ ಕಲಾವಿದರು ಇರುಲ್ಲೇರು ಅಕ್ಲ ಆಶೀರ್ವಾದ ಪಡೆಯೋಣ ಅಂಚನೆ ದುಂಬು ಪುರ ಈ ಬಾಯಿ ಗಾರಿಲ ಪಾಡು ನಿತ್ತೇರು ಒವ್ವೇ ಒಂಜಿ ಉಚ್ಚಾರ ತಪ್ಪಾವನ್ಲಕ ಎಟ್ಟೆ ರೀತಿಡ್ ನಾಟಕ ಮೂಡ್ದು ಬರಡು ಪನ್ಪಿನಂಚಿನ ಒಂಜಿ ದೃಷ್ಟಿಡ್ ಬಾಯಿ ಗಾರಿ ಪಾಡು ನಂಚಿನಲ ಒಂಜಿ ಸಂಪ್ರದಾಯ ಮುಲ್ತೋದುಪ್ಪರ ನಿಕ್ಲಿ ಮಾತೆಲ್ಲ ಕಾರ್ ಪತ್ತೊಂದುಲ್ಲೇರು ಅರ ವಿಜಯ್ ಸರ್ನ ಮೆಗ್ಗಿ ಅರ್ನ ಕಾರ್ ಪತ್ತೊಂದುಲ್ಲೇರು ಸ್ವರಾಜ್ ಶೆಟ್ರ್ ಅಂಚನೆ ಮಾತೆಲ್ಲ ಕಾರ್ ಪತ್ತೊಂದುಲ್ಲೇರು
ಶಿವದೂತ ಗುಳಿಗೆಡು ಒಂಜಿ ಮೌನಿಗೆ ಬಣ್ಣ ಪಾಡುನಂಚಿನ ಒಂಜಿ ಕೆಲಸ ಮಂತೊಂದುಲ್ಲಾರ. ಸೊ ಏತು ಖುಷಿ ಉಂಡು ಈ ಒಂಜಿ ಟೀಮ್ ಅಡಿ ಕೆಲಸ ಮಲ್ತಾರೆ. ಓಕೆ, ಏತು ವರ್ಷದಿಂಚಿ ವರ್ಕ್ ಮಂತೊಂದುಲ್ಲಾರ? ಎಂಕಲ್ನಲ ವಿಜಯಣ್ಣನಲ ರಿಲೇಷನ್ಶಿಪ್ ಮಸ್ತ್ ವರ್ಷ. ಓಕೆ, ಇದು ಪ್ರೊಫೆಷ್ನಲಿ ಮೇಕಪ್ ಆರ್ಟಿಸ್ಟ್ ಆದೇ ಉಲ್ಲಾರ? ನಿಜವಾದ ಇತ್ತು ನಾನು ಉಲ್ಲೆ ಮೇಕಪ್ ಆರ್ಟಿಸ್ಟ್ ಆ್ಯಂಡ್ ಡ್ರಾಮಾ ಮಸ್ತ್ ವರ್ಕ್ ಮಾಡ್ತೇವೆ. ನಾನು ಸ್ವಂತ ನೇಟ್ ನಾನು ಪ್ರೊಫೆಷನಲಿ ನನ್ನ ವರ್ಕ್ ಹಾಸ್ಪಿಟಲ್. ಓಕೆ, ಇನ್ನು ಪುತ್ತರ್ ರಾಜಗೋಪಾಲ್. ತುರುಡು ಬಹುಶಃ ಒಂದು 7-8 ಶೋ ಆದುಪ್ಪುಡು. ಸೊ ಯಾನಂತೂ ಒಂದು ಮೂಜಿನ ಶೋ ತೂಂದಿಪ್ಪುನ ಮಾತ್ರೆಗಳು ಒಂದು ಇಷ್ಟ ಆಪುನಂಚಿನ ಒಂಜಿ ನಾಟಕ ಅಂದೆ ಪನೊಲಿ ಏತು ಖುಷಿ ಉಂಡು ಸರ್ ಈ ಒಂದು ನಾಟಕದ ಬಗ್ಗೆ ಈತ ರೆಸ್ಪಾನ್ಸ್ ತಿಕ್ಕನಾಗ ಪಂಡ 374ನೇ ಶೋ ಮುಟ್ಟ ಬೈದನ್ ಪಣ್ಣಾಗ ಆತೇ ಫೇಮಸ್ ಆತನ. ಸೊ ಏತು ಖುಷಿ ಉಂಡು ನೆತ್ತ ಬಗ್ಗೆ? ಮಸ್ತ್ ಖುಷಿ. ಒಂಜಿ ಖುಷಿ ಅಂದ ಒಂಜಿ ಚಾರಿತ್ರಿಕ ದಾಖಲೆ ಅಂತ. ಈ ದಾಖಲೆ ನನ್ನ ಎಂಕಲ್ಡನೆ ಆವಂತ ಒಂಜಿ ಕಾಮಿಡಿ ಟ್ರೆಂಡ್ದ ಮಧ್ಯ ವಿತೌಟ್ ಕಾಮಿಡಿ ಒಂಜಿ ಡ್ರಾಮಾ ಕ್ಲಿಕ್ ಆತ ನಾವು ನನೊಂಜಿ ದಾಖಲೆ ಸಂಖ್ಯೆ ಇಂಕಲ ಓ ಡ್ರಾಮಲ್ಲ 35 ಇಯರ್ಸ್ ಜರ್ನಿ. ಈ ಸಂಖ್ಯೆಡ್ ಜನ ತೂತಿನ ಈತ ರಿಪೀಟ್ ತೂತಿನ ಹಲವಾರು ಕರ್ನಾಟಕದ ಅಂತ ಪೋಪನ ಒಂದು ಕರ್ನಾಟಕದ ಪೂರ ಡಿಸ್ಟ್ರಿಕ್ಟ್ ಪೋಪನ ಒಂಜಿ ಯೋಜನೆ ಪಾಡೊಂದ ಅಂಚನೆ ಗಲ್ಫ್ ಕಂಟ್ರಿ ಇಲ್ಲ ಪೂರ ವರ್ಲ್ಡ್ ವೈಡ್ ಟೋಟಲ್ ಮಸ್ಕಟ್, ಬಾರೇನ, ಕುವೈಟ್, ಕತಾರ್ ಬೇತೆ ಟ್ರೈ ಮಾಡ್ತದಲ್ಲ ಒಂದು 5 ಮಾತರ ಕತೆ ಅವನೊಂದು ಪೂರ ಪೋತುಜಿ ನಾಟಕ ಆ ಪ್ರದೇಶಗಳ ಕೊಗ್ಗುದು ಒಂಜಿ ಧ್ವಜ ಪಾಡ್ದು. ಓಕೆ, ದಾದ ಪಣ್ಣಗ ಐತೆ ನಮ್ಮ ನಾಟಕ ಮಲ್ಪುನ ತೂಪುನಕ್ಲೆಗ್ ಸುಲಭ ಪಂಡ ಏತು ಶೋಗು ನಾಟಕ ಮಲ್ತೊಂದುಲ್ಲೇರಂದ ಐತ ಪಿರೋ ಉಪ್ಪುನಂಚಿನ ಪರಿಶ್ರಮ ಆತೆ ಉಂಡು. ಸೊ ಐಕೋಸ್ಕರ ಈ ಒಂಜಿ ವಿಡಿಯೋ ಮಲ್ತೊಂದಿಪ್ಪುನ ಯಾಲ್ಲ. ಸೊ ಐತ ಬಗ್ಗೆ ದಾದ ಪನ್ಪರ್ ಸರ್ ಈ ಒಂಜಿ ಪರಿಶ್ರಮದ ಬಗ್ಗೆ? ಟೀಮ್ ವರ್ಕ್ ಟೋಟಲ್ ಟೀಮ್ 30 ಮೆಂಬರ್ಸ್ ಇತ್ತೆ ಮೂಲ ಇಂಕು ಸ್ಪಾಟೆಡ್ ಉಲ್ಲ ಮತ್ತು ಬೇರೆ ಅವ್ರು ಕೊಡಲ್ಲ ಒಂಜಿ 50 ಜನ ಬೆಂತಾರೆ ಬೇತೆ ಮ್ಯೂಸಿಕ್ ಸೈಡೆಡ್ ಆವಡು, ಲಿರಿಕ್ಸ್ಡ್ ಆವಡು, ಡೈಲಾಗ್ಸ್ಡ್ ಆವಡು, ತಿಂಗಳಿಗೆ ಮಾಹಿತಿ ಕೊರ್ಪುನೆಟ್ಟು ಪಾಡ್ದಾನಡ್ ಆವಡು ಮತ್ತು ಮೆಟೀರಿಯಲ್ ಮಲ್ಪುನಕುಲ ಆವಡು ಸುಮಾರು ಒಂಜಿ ಮೋರ್ ದೆನ್ 100. ಬಹುಶಃ ಒಂಜಿ ನಾಟಕ ಕ್ಷೇತ್ರಡೆ ಈತ್ ಶೋ ಬತ್ತಿನವು ಒಂಜಿ ಸುರುಕಾದ ಒಂದು ಫಸ್ಟ್ ಉಂದೆ ಪನೊಲಿ ನನ್ನ 1000 ದಾಟುನಲ ಒಂಜಿ ಸಂಶಯ ಎಲ್ಲ ಇಜ್ಜಿದ ಪಂಡ ಆತ್ ಶೋಕಾದ ಫೇಮಸ್ ಆವೊಂದುಂಡು. ಸೊ ಐತ ಬಗ್ಗೆ ಏತ್ ಖುಷಿ ಉಂಟು? 1000 ಟಾರ್ಗೆಟ್. ಓಕೆ ಐದು ಜಾಸ್ತಿ ಪೋಡ್ ಬಂದು ಎಂಕ್ಲೆಲ್ಲ ಒಂಜಿ ಆಶೆ ಅದ ಪಂಡ ಮಾತಕಡೆಟ್ಲ ಏಪ ಒಂಜಿ ಶಿವದೂತ ಗುಳಿಗೆ ನಾಟಕ ಉಂಡು ಪನ್ನಗಲ್ಲ ಮಾತೆಲ್ಲ ಶಿವದೂತ ಗುಳಿಗೆ ನಾಟಕನ ಎಂಕ್ಲ್ ಬರ್ಪ ಅಂದ್ ಮಾತೆಲ್ಲ ಬರ್ಪೇರು ಹೊರ ತೂದುಪ್ಪಡು 2 ಸಲ ತೂದುಪ್ಪಡು ಪಿರ ತೂಪುನಾಕ್ಲೆ. ಸೊ ಆ ಒಂಜಿ ಜನಕ್ಲಿಗೆ ದಾದ ಪನ್ಪರೀರ್ ಇನ್ನೇನು 1000 ಕೊನಪಿನ ಎಂಕುಲ್ ಖಾಲಿ ಮೂವ್ ಮಲ್ತೊಂದು ಬಟ್ ಕೊನಪಿನ ಜನಕುಲೆ ಅಂದೆ ಮಾಧ್ಯಮ ಬಕ್ಕ ಜನಕುಲು ಅಂಚನೆ ಯೂಟ್ಯೂಬ್ ಅವೇನ ಮಲ್ಪನ ಪ್ರತಿಯೊರಿ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಅವೇನ ಪೂರ ಪಾಡ್ದು ಈ ಟೈಪ್ ಒಂಜಿ ಡೆವಲಪ್ಮೆಂಟ್ ಆಯ್ನಿ ಪಬ್ಲಿಕ್ ಕಾಂಟ್ರಿಬ್ಯೂಷನ್ ಪಬ್ಲಿಕ್ ಬಕ್ಕ ಮೀಡಿಯಾ ಸಂಘಟಕ ಮಿತ್ರರಲ್ಲ ದಯಮಾಡಿ ಈ ನಾಟಕ ಮಲ್ಪವನ ಎಲ್ಲಿ ತಿಂಗಿ ಆಡಿಯನ್ಸ್ ಕುಲ್ಲರೆ ಒಂತೆ ಜಾಗ ಬಟ್ ಆಂಡಲಕಲ್ನ ಧೈರ್ಯ ಮೆಚ್ಚೋಡು ಮಾತ್ರ ದಯವಂದ ಈ ತುಂಬ ಸ್ಟೇಜ್ ಪಾಡ್ದು ಈ ಅಂತೆ ಆಡಿಯನ್ಸ್ಗೆ ಮಲ್ಪವನ ಅಂಚಿನ ಧೈರ್ಯ ಮಾಡ್ತಾರೆ ಸಂಘಟಕ ಮಿತ್ರರನ್ನೆಲ್ಲ ಕಾಂಟ್ರಿಬ್ಯೂಷನ್. ಓಕೆ, ಇಂಚಿನನೇ ಒಂಜಿ ನಾಟಕ ಜನಕಲ್ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೇರಿ ನನ್ನ ಲಾತು ಬೋರ್ಡ್ ಪಂಡದು. ಸೊ ಅಂಚಿನದಲ್ಲ ಐಡಿಯಾಸ್ ಉಂಡೇ ಇಜ್ಜಿ ಒಂಜಿ ಸಲ ಒಂಜಿ ಜಾನರ್ ಎಂಕಲ್ ಕುಯ್ಬೇಕ ಕಲಾ ಸಂಘ ಮಯಪಲ್ಲ ಓಕೆ ಅವೇ ಫಾರ್ಮೆಟ್ಗೆ ಕೂಡ ಹ್ಯಾಂಗ್ ಆಗ್ತದೆ ನನ್ನ ಲಾತು ಪೊಸತ್ತು ಕಂಟೆಂಟ್ ಕನಪ ಬೇತೆ ಈ ಜಾನರ್ ನನ್ನ ಟಚ್ ಮಾಡ್ಬಿಟ್ಟೆ. ಓಕೆ, ವೆರಿ ಸೂನ್ ಅವು ಡ್ರಾಮಾ ರಿಲೀಸ್ ಆಪುಂಡು ಪನೋಲಿಯಾ ಮೈತಿದೆ ನೆಕ್ಸ್ಟ್ ಟೈಮ್ ಮೈತಿದೆ ಸೋಷಿಯಲ್ ಡ್ರಾಮಾಡ್ ಸುಮಾರು ವರ್ಷ ಅಂಡ ಚೇಂಜ್ ಆತಜಿ ಲೆಕ್ಕ ಪೋನು. ಓಕೆ, ಎಂಕುಲು ಮಲ್ದ ಆಂಡ ಐಡಿದಿಲ್ಲ ಬದಲಾವಣೆ ಬೋಡು ಮಲ್ಲ ಮಟ್ಟದ ಬದಲಾವಣೆ ಬೋಡು ಒಂಜಿ ನಾಟಕ ಅಂದ್ ಪಂಡ ಸಾಮಾಜಿಕ ನಾಟಕ ಅಲ್ಲ ಒಂಜಿ ಸಿನಿಮಾದ ಶೈಲಿ ಮಲ್ಕರ ಆಪುಂಡು ಮನ್ಪನ ತೋಜಾದ ಬೋಡು ಬೊಕ್ಕ ಒಂಜಿ ಸಬ್ಜೆಕ್ಟ್ ಡ್ರಾಮಾನು ಜನ ತೂಪು ಜೇರು ಮನ್ಪನ ಒಂಜಿ ಆಪಾದನೆಲ್ಲ ಉಂಟು ಅವೆಲ್ಲ ಇಂಕ್ಲಿಗೆ ಕೊಡತ್ತ ಪಾಡು ಕಾಮಿಡಿ ಇಂಪಾರ್ಟೆಂಟ್ ಆಗ್ತದೆ ಬೊಕ್ಕ ಸಬ್ಜೆಕ್ಟ್ ಉಲೈ ಕಾಮಿಡಿ ಬರ್ತದೆ ಕರೆಕ್ಟ್ ಪ್ರತಿ ಕ್ಯಾರೆಕ್ಟರ್ಲ ಕಾಮಿಡಿ ಉಂಟು ಪಾತ್ರ ಸೀರಿಯಸ್ ಪಾತ್ರ ಐತೊಲೈ ಕಾಮಿಡಿ ಸ್ಪ್ರೆಡ್ ಆವೊಂದು ಅಂಚಿನ ಒಂಜಿ ಮತ್ತು ಪ್ರತಿ ಒಂಜಿ ಅವೊಂದು ಸಿನಿಮೆಯ ಶೈಲಿದ ನಾಟಕ. ವಿಜಯ್ ಸರ್ನ ಮೆಗ್ಗಿ ಸರಿನ ಪುದರನ್ಲ ಬಂದೆ ಚಂದ್ರಕುಮಾರ್ ಕುಡಿಯಲ್ಬೈಲ್
ದಂಟಂಡ ಕಿರುವೆ ಶಿವದೂತೆ ಗುಳಿಗೆ ಮುಖಣ್ಣ ಮೇ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗೆ ನದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ರುಬ್ಬೊಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆ ಗುಳಿಗೆ ಕರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆ ಗುಳಿಗೆ ಮುಖಣ್ಣ ಮೇ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗೆ ನದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ಸಿಂಹರಾಜ ಪುಟ್ಟುಗೆ ಮೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಮೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ. ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆತನ ಪಂಡದೇನಿದೆ ಈ ಒಂಜಿ ನಾಟಕ ಪ್ರತಿ ಊರಿಲ ತೂದುಪ್ಪರಂದ ಪಂದೇನಿದೆ ಒಂಜಿ ವೇಳೆ ತೂದಿಜ್ಜಿಂಡ ತೂಲೆ ಖಂಡಿತ ನಮ್ಮ ತುಳುನಾಡದ ಒಂಜಿ ಮಾತಾ ಬಗೆತ ಒಂಜಿ ಒಂಜಿ ಪಾಡ್ದನಾದುಪ್ಪು ಒಂಜಿ ದೃಶ್ಯ ತೂವೊಂದಿತ್ತೆ ಅನ್ ಪಂಡ ಮೂಜಿನ ಸಲ ನಾಟಕ ತೂಪುನು ಶಿವದೂತಗುಳಿಗೆ ಒಂಜಿ ದೃಶ್ಯ ತುಯೇನು ಚಾಮುಂಡೇಶ್ವರಿನ ಒಂಜಿ ಐತ ಒಂಜಿ ಪಿಲಿ ಸಮೇತ ಒಂಜಿ ಎಂಚ ಆಕ್ಟಿಂಗ್ ಮಲ್ಪುಂಡು. ಸೊ ಪ್ರತಿ ಒಂಜೆಟ್ಲ ನಿಕಲೆಗ್ ಓಲ್ಲ ಬೋರ ಒಂದಿನಂಚಿನ ಒಂಜಿ ನಾಟಕ ಅಂದೆ ಪನೊಲಿ. ಸೊ ನಿಕಲ್ನ ತೂಲೆ ಈ ಒಂಜಿ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪಲೆ ಒಂಜಿ ವೇಳೆ ಸಬ್ಸ್ಕ್ರೈಬ್ ಆದಿಚ್ಚಿನ ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ.